ಓಂ ಶಾಂತಿ. ಮುರಳಿದ ದಿನಾಂಕವಾದುಂಡು 29/10/24. ಬೊಳ್ಪುದ ಮುರಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ. ಮಧುರ ಜೋಕುಲೆ, ಆತ್ಮರ್ದು ವಿಕಾರದ ಕೊಳಕುನು ದೆತುದು ಶುದ್ಧ ಪೂವಾಲೆ. ಬಾಬನ ನೆನಪುರ್ದೆ ಮಾತ ಕೊಳಕು ಬುರ್ದು ಪೋಪುನು. ಪ್ರಶ್ನೆ: ಪವಿತ್ರಾಪುನಂಚಿನ ಜೋಕುಲು ವಾ ಒಂಜಿ ಪಾತೆರೊಡು ಬಾಬನು ಅನುಸರಿಸವಡಾಪುಂಡು? ಉತ್ತರ: ಎಂಚ ಬಾಬಾ ಪರಮ ಪವಿತ್ರಾದುಲ್ಲೇರ್, ಆರ್ ಏಪಲ ಅಪವಿತ್ರ ಕೊಳಕದೊಟ್ಟಿಗೆ ಸೇರುಜೆರ್, ಮಸ್ತ್ ಮಸ್ತ್ ಗುಪ್ತವಾದುಲ್ಲೆರ್, ಅಂಚೆನೆ ನಿಕುಲು ಪವಿತ್ರಾಪುನಂಚಿನ ಜೋಕುಲ್ಲ ಸಹ ಬಾಬನ ಅನುಸರಣೆ ಮಲ್ತುದು ಹಾಳುನು ತೂವೊಡ್ಚಿ. ಓಂ ಶಾಂತಿ. ಬಾಬಾ ಜೋಕುಲೆಗ್ ತೆರಿಪವೆರ್, ರಡ್ಡ್ ಜನ ಅಪ್ಪನಕುಲ್ಲಾ ಉಲ್ಲೆರ್. ಒರಿಯಗ್ ಆತ್ಮಿಕ ಅಪ್ಪ, ನನೊರಿಯಗ್ ದೈಹಿಕ ಅಪ್ಪ ಪಂದ್ ಪನೊಡಾಪುಂಡು. ಶರೀರ ಅಂತೂ ರಡ್ಡ್ ಜನಕುಲ ಒಂಜೇ ಆದುಪ್ಪುಂಡು. ಐನೆರ್ದವರ ರಡ್ಡ್ ಜನಲ ಬಾಬಲ ಅಪ್ಪಲ ಸಹ ತೆರಿಪವೆರ್. ಭಲೆ ರಡ್ಡ್ ಜನ ತೆರಿಪವೆರ್. ಬೊಕ ನನೊರಿ ಕೇನೊಂದುಲ್ವೆರ್. ಆಂಡ ರಡ್ಡ್ ಜನಲ ತೆರಿಪವೆರ್ ಪಂದ್ ಪನ್ಪೆರ್. ಈತ್ ಸೂಕ್ಷ್ಮ ಆತ್ಮೊಡು ಏತೊಂಜಿ ಮೈಲಿಗೆ ಜಿಂಜಿದುಂಡು. ಪಾಪ ಏರ್ನೆರ್ದವರ ಏತೊಂಜಿ ನಷ್ಟ ಆದುಪ್ಪುಂಡು. ಏಪ ಶರೀರದ ಜೊತೆ ಇಪ್ಪರೋ ಅಪಗ ಲಾಭ ಬೊಕ ನಷ್ಟ ತೋಜುಂಡು. ನಿಕುಲು ತೆರಿಯೊಂದರ್, ಎಂಕುಲು ಆತ್ಮಲು ಏಪ ಪವಿತ್ರ ಆದುಪ್ಪನೋ ಅಪಗ ಈ ಲಕ್ಷ್ಮೀನಾರಾಯಣರ್ನ ತರಹ ಪವಿತ್ರ ಶರೀರ ತಿಕ್ಕುಂಡು. ಇತ್ತೆ ಆತ್ಮ ಏತೊಂಜಿ ಮೈಲಿಗೆ ಆದುಂಡು. ಜೇನುತುಪ್ಪೊನು ದೆತ್ತಿನ ಬೊಕ್ಕ ಐನ್ ಶೋಧಿಸವರು ಪಂಡ ಐನ್ ಅರಿಪುವೆರ್. ಅಪಗ ಐರ್ದ್ ಏತೊಂಜಿ ಕಜವು ಪಿದಯಿ ಬರ್ಪುಂಡು. ಬೊಕ್ಕ ಶುದ್ಧ ಜೇನುತುಪ್ಪ ಬೇತೆನೆ ಆಪುಂಡು. ಆತ್ಮಲ ಸಹ ಮಸ್ತ್ ಮೈಲಿಗೆ ಆದ್ ಬಿಡ್ತುಂಡು. ಆತ್ಮನೇ ಕಂಚನವಾದಿತ್ತುಂಡು, ಸಂಪೂರ್ಣ ಪವಿತ್ರ ಆದಿತ್ತುಂಡು, ಶರೀರಲ ಇಂಚಿನ ಪೊರ್ಲಾದಿತ್ತುಂಡು. ಈ ಲಕ್ಷ್ಮೀನಾರಾಯಣನ ಶರೀರನ್ ತೋಲೆ ಏತ್ ಪೊರ್ಲಾದುಂಡು. ಮನುಷ್ಯರಂತೂ ಶರೀರನೇ ಪೂಜೆ ಮಲ್ಪುವೆರತ್ತೆ, ಆತ್ಮದ ಕಡೆ ತೂಪುಜೆರ್. ಆತ್ಮದ ಪರಿಚಯನೇ ಇಜ್ಜಿ. ಸುರುಕು ಆತ್ಮ ಪೊರ್ಲಾದಿತ್ತುಂಡು, ಅಪಗ ಶರೀರಲ ಪೊರ್ಲಾದಿತ್ತಿನನೇ ತಿಕ್ಕುಂಡು. ನಿಕುಲಿತ್ತೆ ಆ ರೀತಿಯರೇ ಇಷ್ಟ ಮಲ್ಪುವರ. ಐನೆರ್ದವರ ಆತ್ಮ ಏತೊಂಜಿ ಶುದ್ಧವಾದುಪ್ಪುಂಡು. ಆತ್ಮನೇ ತಮೋ ಪ್ರಧಾನ ಪಂದ್ ಪನೊಡಾಪುಂಡು. ದಾಯೆಪಂಡ ಐಟ್ ಪೂರ್ಣ ಹಾಳಾದುಂಡು ಅತ್ತಂಡ ಕೊಳಕುಂಡು. ಒಂಜಾದುಂಡು ದೇಹಾಭಿಮಾನದ ಕೊಳಕು, ರಡ್ಡನೆಯದಾದ್ ಕಾಮ ಕ್ರೋಧದ ಕೊಳಕು ಅತ್ತಂಡ ಕಜವನ್ನು ದೆಪ್ಪೆರೈನ್ ಅರಿಪೊಡಾಪುಂಡು ಅತ್ತೆ. ಅರಿಪುನೆರ್ದವರ ಆಯ್ತ ಬಣ್ಣನೆ ಬದಲಾಪುಂಡು. ನಿಕುಲು ಕುಲ್ದು ಎಡ್ಡೆ ವಿಚಾರ ಮಲ್ಪುನಗ ಆತ್ಮೊಡು ಮಸ್ತ್ ಕೊಳಕು ಜಿಂಜಿಂಡ್ ಪಂದ್ ಭಾಸ ಆಪುಂಡು, ಅರ್ಥ ಆಪುಂಡು. ಆತ್ಮೊಡು ರಾವಣನ ಪ್ರವೇಶತೆ ಆದುಂಡು. ಇತ್ತೆ ಬಾಬನ ನೆನಪುಡುಪ್ಪುನೆರ್ದವರನೆ ಕೊಳಕು ಬುಡ್ದು ಪೋಪುಂಡು. ಇಂದೆಟ್ಲಾ ಸಮಯ ಪತ್ತುಂಡು. ಬಾಬಾ ತೆರಿಪವೆರ್, ದೇಹಾಭಿಮಾನ ಉಪ್ಪುನ ಕಾರಣ ವಿಕಾರದ ಏತೊಂಜಿ ಕೊಳಕುಂಡು. ಕೋಪದ ಕೊಳಕು ಕಡಿಮೆದಾಲೆಜ್ಜಿ. ಕೋಪ ಉಲೈಗ್ ಪೊತ್ತವೊಂದುಪ್ಪುಂಡು. ಒವ್ವಾಂಡಲೊಂಜಿ ಪಾತೆರೊಡು ಹೃದಯಡ್ ಪೊತ್ತವೊಂದುಪ್ಪುಂಡು. ಮೋನೆಡ್ಲ ಸಹ ತಾಮ್ರದ ಲೆಕ್ಕ ಅತ್ತಂಡ ಚೊಂಬುದ ಲೆಕ್ಕ ಆದುಪ್ಪುಂಡು. ಇತ್ತೆ ನಿಕುಲು ತೆರಿಯೊಂದರ್, ಎಂಕುಲು ಆತ್ಮಲು ಪೊತ್ತುದು ಪೋವೊಂದುಲ್ಲ. ಆತ್ಮೊಡು ಏತೊಂಜಿ ಮೈಲಿಗೆ ಉಂಡು ಪಂದ್ ಇತ್ತೆ ತೆರಿದುಂಡು. ಈ ಪಾತೆರೊನು ತೆರಿಯುನಂಚಿನಕುಲು ಮಸ್ತ್ ಕಡಿಮೆ. ಇಂದೆಟಂತೂ ಪೊರ್ಲಾಯಿನ ಪೂಕುಲಾದುಪ್ಪುವೆರತ್ತೆ. ಈ ಲಕ್ಷ್ಮೀನಾರಾಯಣೆರ್ ಏತೊಂಜಿ ಪವಿತ್ರ ಆದುಲ್ಲೆರ್. ವಾಸ್ತವಡ್ ಅಕ್ಲೆನ್ ಮುಟ್ಟುನ ನಿಯಮಲ ಇಜ್ಜಿ. ಪತಿತೆರ್ ಪೋದು ಈತ್ ಶ್ರೇಷ್ಠ ಪವಿತ್ರ ದೇವತೆಲೆಗ್ ಕೈ ಪಾಡ್ರೆ ಸಾಧ್ಯ ಇಜ್ಜಿ. ಕೈರ್ದ್ ಮುಟ್ಟುವರೆಗ್ಲಾ ಯೋಗ್ಯತೆ ಇಪ್ಪುಜಿ. ಶಿವಗಂತೂ ಕೈರ್ದ್ ಸ್ಪರ್ಶ ಮಲ್ಪರೆಗ್ಲ ಸಾಧ್ಯ ಇಜ್ಜಿ. ಆರ್ ನಿರಾಕಾರ ಆದುಲ್ಲೆರ್. ಐರ್ದವರ ಅರೆಗ್ ಕೈರ್ದ್ ಮುಟ್ಟೆರೆ ಸಾಧ್ಯನೇ ಇಜ್ಜಿ. ಆರಂತೂ ಸಂಪೂರ್ಣ ಪವಿತ್ರ ಆದುಲ್ಲೆರ್. ಭಲೆ ಆರ್ನ ಪ್ರತಿಮೆನ್ ಮಸ್ತ್ ಮಲ್ಲಾದ್ ಮಲ್ತ್ ಬುಡ್ತೆರ್. ದಾಯೆಪಂಡ ಈತ್ ಸೂಕ್ಷ್ಮ ಬಿಂದುವಾಯಿನ ಆರೆನ್ ಏರ್ಲ ಕೈರ್ದ್ ಮುಟ್ಟೆರೆಗ್ಲ ಸಾಧ್ಯ ಆದುಪ್ಪುಜಿ. ಆತ್ಮ ಶರೀರೊರ್ದು ಪ್ರವೇಶ ಮಲ್ಪುಂಡು ಪಂದಿತ್ತಂಡ ಶರೀರಲ ಬೆಳವಣಿಗೆ ಆದ್ ಮಲ್ಲಾವೊಂದು ಪೋಪುಂಡು. ಆತ್ಮದ ಗಾತ್ರ ಅಂತೂ ಎಲ್ಯವು ಮಲ್ಲವು ಆಪುಜಿ. ಇಂದು ಅಂತೂ ಕೊಳಕು ಪ್ರಪಂಚವಾದುಂಡು. ಆತ್ಮೊರ್ದು ಏತೊಂಜಿ ಕೊಳಕುಂಡು. ಶಿವಬಾಬಾ ಮಸ್ತ್ ಗುಪ್ತವಾದುಲ್ಲೆರ್, ಸಂಪೂರ್ಣ ಪವಿತ್ರವಾದುಲ್ಲೆರ್. ಮುಲ್ಪ ಮಾತೆರನ್ಲ ಒಂಜೇ ಸಮಾನ ಮಲ್ತ್ ಬುಡ್ಪೆರ್. ಮುಲ್ಪಂತೂ ಕೆಲವರೆಗ್ ನಿಕುಲು ಪ್ರಾಣಿದ ಸಮಾನ ಪಂದ್ ಪಂಡುದುಲಾ ಬುಡ್ಪೆರ್. ಸತ್ಯಯುಗೊಟು ಇಂಚಿನ ಭಾಷೆ ಇಪ್ಪುಜಿ. ಇತ್ತೆ ನಿಕುಲು ಇಂದೆನ್ ಅನುಭವ ಮಲ್ಪರ್. ಎಂಕುಲು ಆತ್ಮೊಡು ಏತೊಂಜಿ ಮೈಲಿಗೆ ಜಿಂಜಿದುಂಡು. ಬಾಬನ ನೆನಪು ಮಲ್ಪೆರೆಗೆ ಆತ್ಮ ಯೋಗ್ಯನೇ ಅತ್. ಮೊಕುಲು ಯೋಗ್ಯ ಇಜ್ಜಿ ಪಂದ್ ತೆರಿದ್ ಮಾಯೆಲ ಸಹ ಒರಾನೆ ಅಕ್ಲೆನ್ ನೆನಪುಡ್ದು ದೂರ ಮಲ್ತ್ ಬುಡ್ಪುಂಡು. ಬಾಬಾ ಏತ್ ಗುಪ್ತವಾದುಲ್ಲೆರ್. ಎಂಕುಲು ಆತ್ಮಲು ಎಂಚೆತ್ತಿನಕುಲು ಎಂಚಿನಾದ್ ಬುಡ್ತ. ಇತ್ತೆ ಬಾಬಾ ತೆರಿಪವೆರ್, ಏನಡು ನಿಕುಲು ಆತ್ಮನು ಶುದ್ಧ ಮಲ್ಪೆರೆಗಾದೆ ಲೆಯ್ದರ್. ದಾಯೆಪಂಡ ಆತ್ಮೊಡು ಮಸ್ತ್ ಕೊಳಕು ಕುಲ್ದುಂಡು. ಪೂತೋಟೊಡು ಮಾತ ಪೂಕುಲು ಪೊರ್ಲಾದುಪ್ಪುಜಿ, ನಂಬರ್ ವಾರ್ ಉಪ್ಪುಂಡು. ಅಂಚೆನೆ ಮುಲ್ಪ ಬಾಬಾ ಪೂತೋಟದ ಮಾಲಿಯಾದುಲ್ಲೆರ್. ಆತ್ಮ ಏತೊಂಜಿ ಪವಿತ್ರ ಆದ್ ಉಂಡು. ಐದು ಬೊಕ್ಕ ಏತೊಂಜಿ ಒರಾನೆ ಮುಳ್ಳುದ ಸಮಾನಾದ್ ಬುಡ್ಪುಂಡು. ಆತ್ಮೊಡೆ ದೇಹಾಭಿಮಾನದ ಕಾಮ ಕ್ರೋಧದ ಕೊಳಕು ಜಿಂಜಿದುಂಡು. ಕ್ರೋಧಲ ಸಹ ಮನುಷ್ಯರ್ಡ ಏತೊಂಜುಂಡು. ನಿಕುಲು ಪವಿತ್ರಾದ್ ಬುಡ್ಪರ್ ಪಂದಿತ್ತುಂಡ ಐರ್ದ್ ಬೊಕ್ಕ ಏರ್ನ ಮೋನೆನ್ಲ ತೂಯೆರೆಗ್ಲಾ ನಿಕಲೆಗ್ ಮನಸ್ಸಾಪುಜಿ. ಹಾಲುನು ತೂವೊರ್ಚಿ ಅಪವಿತ್ರನ್ ತೂಯೆರ್ನೆ ಬಲ್ಲಿ. ಆತ್ಮ ಅಪವಿತ್ರಾದ್ ಪವಿತ್ರ ಪೊಸ ಶರೀರನ್ ದೆತೊಂದು ಐರ್ದ್ ಬೊಕ್ಕ ಕೊಳಕುನು ತೂಪುಣನೇ ಇಜ್ಜಿ. ಈ ಕೊಳಕು ಪ್ರಪಂಚನೆ ಸಮಾಪ್ತಿಯಾದ್ ಬುಡ್ಪುಂಡು. ಬಾಬಾ ತೆರಿಪೇರು ನಿಕುಲು ದೇಹಾಭಿಮಾನಡು ಬತ್ತುದು ಏತೊಂಜಿ ಕೊಳಕಾದ್ ಬುಡ್ತಾರು ಪತಿತಾದ್ ಬುಡ್ತಾರು. ಬಾಬಾ ಎಂಕ್ಲೆಡ ಕೋಪದ ಭೂತ ಉಂಡು. ಬಾಬಾ ಪವಿತ್ರಾಯೆರೆಗಾದೆ ಎಂಕುಲು ಈರ್ನ ಕೈತಲ್ ಬೈದ ಪಂದು ಜೋಕುಲು ಲೆಯ್ದೆರು. ದೇಪಂಡ ನಿಕ್ಲೆಗ್ ತೆರಿದುಂಡು ಬಾಬಾ ಸಂಪೂರ್ಣ ಪಾವನಾದುಲ್ಲೆರ್. ಇಂಚಿನ ಹೈಯೆಸ್ಟ್ ಅಥಾರಿಟಿನ್ ಸರ್ವವ್ಯಾಪಿ ಪಂದ್ ಪಂಡುದು ಏತೊಂಜಿ ನಿಂದನೆ ಮಲ್ಪುವೆರ್. ಎಂಕುಲು ಎಂಚೆತ್ತ ಕುಡ ಇತ್ತೆ ಎಂಚಾದುಲ್ಲ ಪಂದ್ ತಮ್ಮ ಮಿತ್ತ್ ನಿಕ್ಲೆಗ್ ತಿರಸ್ಕಾರ ಬರ್ಪುಂಡು. ಈ ಪಾತೆರೊನು ನಿಕುಲೇ ತೆರಿಯೊಂದರ್ ಬೊಕ್ಕ ಒವ್ವೇ ಸತ್ಸಂಗ ಅತ್ತುಂಡ ವಿಶ್ವವಿದ್ಯಾಲಯಡ್ ಇಂಚಿನ ಗುರಿ ಧ್ಯೇಯನು ಏರ್ಲ ತೆರಿಪಾಯೆರೆ ಸಾಧ್ಯ ಇಜ್ಜಿ. ಆತ್ಮಡ ಎಂಚ ಕೊಳಕು ಜಿಂಜೊಂದು ಪೋತುಂಡು ಪನ್ಪುನೆನ್ ಇತ್ತೆ ನಿಕುಲು ಜೋಕುಲು ತೆರಿಯೊಂದರ್. ಆತ್ಮಡು ರಡ್ಡ್ ಕಲೆಕುಲು ಕಡಿಮೆ ಆಂಡ್. ಐರ್ದ್ ಬೊಕ್ಕ ನಾಲ್ ಕಲೆಕುಲು ಕಡಿಮೆ ಆಂಡ್. ಕೊಳಕು ಜಿಂಜೊಂದು ಪೋಂಡು. ಐರ್ದ್ ತಮೋ ಪ್ರಧಾನ ಪಂದ್ ಪನೊಡಾಪುಂಡು. ಕೆಲವೆರ್ ಲೋಭೊಡು ಕೆಲವೆರ್ ಮೋಹೊಡು ಪೊತ್ತೊಂದುಲ್ಲೆರ್. ಈ ಸ್ಥಿತಿಟೇ ಪೊತ್ತೊಂದು ಪೊತ್ತೊಂದು ಶರೀರನು ಬುಡೊಡಾಪುಂಡು. ಇತ್ತೆ ನಿಕುಲು ಜೋಕುಲಂತು ವಾ ಬಾಬಾ ಶ್ರೇಷ್ಠ ಆದ್ ಮಲ್ಪೆರೋ ಅಂಚಿನ ಶಿವ ಬಾಬನ ನೆನಪುಡೆ ಶರೀರನು ಬುಡೊಡಾಪುಂಡು. ಈ ಲಕ್ಷ್ಮೀನಾರಾಯಣೆರ್ನು ಈತ್ ಶ್ರೇಷ್ಠ ಆದ್ ಬಾಬನೆ ಮಲ್ತೆರತ್ತೆ. ಐರ್ದವರ ನಿಕುಲು ಏತೊಂಜಿ ಎಚ್ಚರಿಕೆಡುಪ್ಪೊಡು. ಬಿರುಗಾಳಿ ಅಂತು ಮಸ್ತ್ ಬರ್ಪುಂಡು. ಮಾಯೆದ ಬಿರುಗಾಳಿಲೆ ಬರ್ಪುಂಡು. ಬೊಕ್ಕ ಒವ್ವೇ ಬಿರುಗಾಳಿ ಅತ್ತು. ಎಂಚ ಶಾಸ್ತ್ರಡು ಹನುಮಂತ ಇಂಚಿನಕಲ್ನ ಕಥೆನ್ ಬರೆತೆರ್. ಭಗವಂತನೇ ಶಾಸ್ತ್ರನು ರಚನೆ ಮಲ್ತೆರ್ ಪಂದ್ ಪನ್ಪೆರ್ ಆಂಡ ಇಜ್ಜಿ. ಭಗವಂತೆ ಅಂತೂ ಮಾತ ವೇದಶಾಸ್ತ್ರದ ಸಾರನು ತೆರಿಪವೆರ್. ಭಗವಂತೆ ಸದ್ಗತಿ ಮಲ್ತಿ ಬೊಕ್ಕ ಅರೆಗ್ ಶಾಸ್ತ್ರನು ರಚನೆ ಮಲ್ಪುನ ಅವಶ್ಯಕತೆ ದಾದುಂಡು. ಇತ್ತೆ ಬಾಬಾ ತೆರಿಪವೆರ್ ಹಾಲುನು ತೂವೊಚ್ಚಿ ಈ ಶಾಸ್ತ್ರಲು ಇಂಚಿನೆರ್ದ್ ನಿಕುಲು ಶ್ರೇಷ್ಠ ಆಯೆರೆ ಸಾಧ್ಯ ಇಜ್ಜಿ. ಎಂಕುಲಂತೂ ಇಂದು ಮಾತೆರ್ತುಲ್ಲ ಭಿನ್ನ ಆದುಲ್ಲ. ಏರ್ಲ ಏನನ್ನು ತೆರಿಯೊಂದಿಜೆರ್. ಬಾಬಾ ಏರು ಪನ್ಪುನವು ಏರೆಗ್ಲಾ ಗೊತ್ತುಜ್ಜಿ. ಬಾಬಾಗ್ ತೆರಿದುಂಡು ಏರೇರು ಎನ್ನ ಸರ್ವಿಸ್ ಮಲ್ಪೆರು ಪಂಡ ಬೇತಕ್ಲೆನ ಕಲ್ಯಾಣ ಮಲ್ಪೆರು ಅಕುಲೇ ಹೃದಯನು ಏರುವೆರು. ಕೆಲವರಿಗಂತೂ ಸರ್ವಿಸ್ ದ ಬಗ್ಗೆ ತೆರಿದಿನೇ ಇಜ್ಜಿ. ನಿಕುಲು ಜೋಕುಲೆಗಂತೂ ನಿಕುಲೆನ ಆತ್ಮ ಪಂದ್ ತೆರಿದು ಬಾಬಾನು ನೆನಪು ಮಲ್ಪುಲೆ ಪನ್ಪುನ ಜ್ಞಾನ ತಿಕ್ಕುದುಂಡು. ಭಲೆ ಆತ್ಮ ಶುದ್ಧವಾದುಂಡು ಆಂಡ ಶರೀರ ಅಂತೂ ಇತ್ತೆ ಪತಿತನೇ ಆದುಂಡತ್ತೆ. ಏರ್ನ ಆತ್ಮ ಶುದ್ಧ ಒಂದು ಪೋಪುಂಡು ಆಕಲ್ನ ನಡವಳಿಕೆ ಬೊಕ್ಕ ಪತಿತೆರ್ನ ನಡವಳಿಕೆಡ್ ರಾತ್ರಿ ಪಗೆಲದ ಅಂತರ ಉಪ್ಪುಂಡು. ಚಲನೆರ್ದೆ ಮಾತಲ ತೆರಿದು ಬರ್ಪುಂಡು. ಏರ್ನ ಪುದರ್ ದೀದು ಪನ್ಪುಜೆರ್. ಒಂಜಿ ವೇಳೆ ಪುದರ್ ಪಂಡೆರ್ಡ ಕೆಲವೆರ್ ನಲ್ಲ ಕೀಳು ಮಟ್ಟೊಗು ಜಪ್ಪುವೆರ್. ಇತ್ತೆ ನಿಕುಲು ಸುರುಕು ಎಂಕುಲು ಎಂಚೆತ್ತ ಎಂಚಿನಾದುಪ್ಪೊಡಾಪುಂಡು ಪನ್ಪುನ ಅಂತರನು ತೂವೊಲಿ. ಐನೆರ್ದವರ ಶ್ರೀಮತದ ನಡಪೊಡತ್ತೆ. ಉಲಾಯಿಗ್ ಜಿಂಜಿನ ಕೊಳಕುನು ಪಿದಯಿ ದೆಪ್ಪೊಡಾಪುಂಡು. ಲೌಕಿಕ ಸಂಬಂಧೊಡ್ಲ ಕೆಲವೆರ್ ಮಸ್ತ್ ಕೊಳಕು ಜೋಕುಲಾದುಲ್ಲೆರ್. ಐರ್ದ್ ಬಾಬಲ ಸಹ ಬೇಜಾರಾಪೆರ್. ಇಂಚಿನ ಬಾಲೆ ಜನನಾವಂದೆ ಇತ್ತುಂಡಲ ಎಡ್ಡೆ ಇತ್ತುಂಡು ಪಂದ್ ಪನ್ಪೆರ್. ಪೂತ ತೋಟದ ಸುಗಂಧ ಉಪ್ಪುಂಡು ಆಂಡ ಡ್ರಾಮಾನುಸಾರ ಕೊಳಕುಲ ಸಹ ಉಂಡು. ಎಕ್ಕದ ಪೂನು ತೂಯೆರೆಗ್ ಇಷ್ಟ ಆಪುನನೇ ಇಜ್ಜಿ. ಆಂಡ ಪೂ ತೋಟೊದು ಪೋನಗ ಮಾತೆತ್ತಲ ಕಡೆ ದೃಷ್ಟಿ ಅಂತೂ ಪೋಪುಂಡು. ನಿಕುಲು ಇಂಚಿನ ಪೂವಾದುಲ್ಲರ್ ಪಂದ್ ಆತ್ಮ ಪನ್ಪುಂಡು. ಸುವಾಸನೆನು ಮಸ್ತ್ ಎಡ್ಡೆ ಪೂರ್ದೆ ದೆತೊನುವೆರತ್ತೆ. ಬಾಬಲ ಸಹ ತೂಪೆರು ವಾ ಆತ್ಮಲು ಏತ್ ನೆನಪುದ ಯಾತ್ರೆಡ್ ಉಪ್ಪೆರು ಏತ್ ಪವಿತ್ರಾದುಲ್ಲೆರ್. ಬೇತೆಕ್ಲೆನ್ಲ ಸಹ ತನ್ನ ಸಮಾನ ಮಲ್ತೊನುವೆರು. ಜ್ಞಾನನು ತೆರಿಪವೆರು. ಮೂಲ ಪಾತೆರ ಮನ್ಮನಾಭವಾದುಂಡು. ಏನನ್ನು ನೆನಪು ಮಲ್ತರಡ ಪವಿತ್ರ ಪೂವಾದುಲ್ಲರು. ಈ ಲಕ್ಷ್ಮೀನಾರಾಯಣೆರ್ ಏತೊಂಜಿ ಪವಿತ್ರಾದುಲ್ಲೆರ್. ಮೊಕ್ಲೆರ್ದಲ ಶಿವಬಾಬಾ ಮಸ್ತ್ ಗುಪ್ತವಾದುಲ್ಲೆರ್. ಈ ಲಕ್ಷ್ಮೀನಾರಾಯಣೆರ್ನು ಶಿವಬಾಬನ ಈ ರೀತಿ ಮಲ್ತುದೆರ್ ಪಂದ್ ಏರೆಗ್ಲ ತೆರಿಯುಜಿ. ಈ ಪುರುಷಾರ್ಥೊರ್ದು ಎಂಕುಲು ಈ ರೀತಿಯಾದುಲ್ಲ ಪಂದ್ ನಿಕ್ಲೆಗ್ಲ ತೆರಿದಿಂಡು. ರಾಮೆ ಕಡಿಮೆ ಪುರುಷಾರ್ಥ ಮಲ್ತಿನೆರ್ದವರ ಚಂದ್ರವಂಶೆಯರು. ಬಾಬಾ ಮಸ್ತ್ ತೆರಿಪವೆರ್. ಸುರುಕಾದ್ ನೆನಪುದ ಯಾತ್ರೆಡ್ ಉಪ್ಪೊಡು. ಇಂದೆರ್ದ್ ಕೊಳಕು ಬುರ್ದು ಪೋಪುಂಡು. ಆತ್ಮ ಪವಿತ್ರ ಆಪುಂಡು. ಸೇವೆನು ಬುರ್ದು ಏಪಲ ನಿದ್ರೆ ಮಲ್ಪುನೆತ್ತು. ಸರ್ವಿಸ್ ದ ಮಿತ್ತ್ ಬಹಳ ನಿಖರಾದುಪ್ಪೊಡು. ಮ್ಯೂಸಿಯಂಡ್ಲ ನಿಕುಲು ವಿಶ್ರಾಂತಿದ ಸಮಯನ್ಲ ಸಹ ಬುರ್ದು ಬುಡ್ಪಾರು. ಗಂಟಲು ಕಟ್ಟುನು ಪಂಡ ದೊಂಡೆ ಕಟ್ಟುದು ಪೋಪುಂಡು. ಭೋಜನ ಇಂಚಿನೆನ್ ಮಲ್ಪೊಡು. ಆಂಡ ದಿನ ರಾತ್ರಿ ಉಮ್ಮಂಗ ಬರೊಡು. ಏರೆ ಬರಡ್ ಅಕ್ಲೆಗ್ ಮಾರ್ಗಡು ತೆರಿಪವೊಡು ಪನ್ಪುನ ಉಮ್ಮಂಗ ಬರೊಡು. ಭೋಜನದ ಸಮಯಡ್ಲ ಸಹ ಏರಾಂಡಲ ಬರ್ಪೆರ್ ಪಂದಿತ್ತುಂಡ ಸುರುಕು ಅಕ್ಲೆಗ್ ಜ್ಞಾನ ತೆರಿಪಲೆ. ಐದು ಬೊಕ್ಕ ಭೋಜನನ್ ಸ್ವೀಕಾರ ಮಲ್ಪೊಡು. ಈತ್ ಸೇವಾಧಾರಿಯಾದುಪ್ಪೊಡು. ಕೆಲವರಿಗೆ ಮಸ್ತ್ ದೇಹಾಭಿಮಾನ ಬತ್ತು ಬುಡ್ಪುನ ಐನೆರ್ದವರ ಆಲಸಿಲು ನವಾಬಾರಾದ್ ಬುಡ್ಪೆರ್. ಬಾಬಾ ತಿಳುವಳಿಕೆನಂತೂ ಕೊರೊಡಾಪುಂಡು. ಈ ಆಲಸ್ಯನು ಬುಡ್ಲೆ ದಾಯೆಪಂಡ ಅಂತಿಮೊಡು ತಮ್ಮ ಪದವಿನ್ ತೂವೊನ್ಲೆ ಪಂದ್ ಬಾಬಾ ಸಾಕ್ಷಾತ್ಕರಣ ಮಲ್ಪವೆರ್. ದೇಹಾಭಿಮಾನದ ಕೊಡಲಿನ ನಿಕುಲೆ ನಿಕಲ್ನ ಕಾರುಗ್ ಪಾಡೊಂದಾರು. ಮಸ್ತ್ ಜೋಕುಲು ಬಾಬನೊಟ್ಟಿಗೆ ಅತ್ತಂಡ ಬ್ರಹ್ಮ ಬಾಬನೊಟ್ಟಿಗೆಲ ಈರ್ಷೆನ್ ದೀವೊನೆರು. ಅರೆ ಮೇರು ಶಿವಬಾಬನ ರಥ ಆದುಲ್ಲೆರ್. ಈ ರಥತ ಸಂಭಾಲನೆ ಮಲ್ಪೊಡಾಪುಂಡು. ಮುಲ್ಪಂತು ಇಂಚಿನಕುಲಾದುಲ್ಲೆರ್. ಮಸ್ತ್ ಮರ್ದ್ನ್ ದೆತೊನೊಂದುಪ್ಪೆರ್. ಡಾಕ್ಟರ್ದು ಚಿಕಿತ್ಸೆನ್ಲ ದೆತೊನೊಂದುಪ್ಪೆರ್. ಭಲೆ ಶರೀರನ್ ಆರೋಗ್ಯವಾದ್ ದೀವೊನೊಡು ಪಂದ್ ಬಾಬಾ ತೆರಿಪವೆರ್. ಆಂಡ ತಮ್ಮ ಆತ್ಮಿಕ ಸ್ಥಿತಿನ್ ತೂವೊನೊಡತ್ತೆ. ನಿಕುಲು ಬಾಬನ ನೆನಪುಡಿತುದು ಭೋಜನ ಮಲ್ತರಡ ಏಪಲ ಒವ್ವೆ ಪದಾರ್ಥ ಏರುಪೇರು ಮಲ್ಪುಜಿ. ನೆನಪುರ್ದು ಶಕ್ತಿ ಜಿಂಜುಂಡು. ಭೋಜನ ಮಸ್ತ್ ಶುದ್ಧ ಆದ್ ಬುಡ್ಪುಂಡು. ಆಂಡ ಸ್ಥಿತಿ ನಲ್ಲ ಬೈದಿಜಿ. ಬಾಬಾ ತೆರಿಪವೆರ್ ಬ್ರಾಹ್ಮಣರು ತಯಾರು ಮಲ್ಪುನ ಭೋಜನ ಮಸ್ತ್ ಎಡ್ಡೆ ಆದುಪ್ಪುಂಡು. ಆಂಡ ನೆನಪುಡಿತುದು ತಯಾರು ಮಲ್ಪುನಗ ಮಾತ್ರ ನೆನಪಿಡಿತುದು ತಯಾರು ಮಲ್ಪುನೆರ್ದವರ ನಿಕ್ಲೆಗ್ಲ ಲಾಭ, ಐನ್ ಸ್ವೀಕಾರ ಮಲ್ಪುನಕ್ಲೆಗ್ಲ ಲಾಭ ಆಪುಂಡು. ಎಕ್ಕದ ಪೂತ ಅಂಚಿನಕುಲ್ಲ ಮಸ್ತ್ ಜನ ಉಲ್ಲೆರತ್ತೆ ಪಾಪ ಇಂಚಿನಕುಲು ವಾ ಪದವಿನ ಪಡೆಪೆರು. ಬಾಬಾಗಂತೂ ದಯೆ ಬರ್ಪುನಾಂಡ ದಾಸ ದಾಸಿಯರ್ನ ಪದವಿಲ ನಿಗದಿಯಾದುಂಡು. ಇಂದೆಟೆ ಖುಷಿಯಾದುಪ್ಪೆರ ಬಲ್ಲಿ. ಎಂಕುಲು ಇಂಚಿನ ತೀರ್ಥದ ಪದವಿನ ಪಡೆಯೊಂದುಲ್ಲ ಪಂದ್ ವಿಚಾರಣೆ ಮಲ್ಪುಜೆರು. ದಾಸ ದಾಸಿಯರ ಅಪುನೆರ್ದುಲ ಸಾಹುಕಾರರ ಅಪುನ ಎಡ್ಡೆವು. ದಾಯೆಪಂಡ ದಾಸ ದಾಸಿಯರನ್ನು ದೀವೊನೊಲಿ. ಬಾಬಾ ಅಂತೂ ತೆರಿಪೆರು ನಿರಂತರ ಏನ ನೊರೆಯನ ನೆನಪು ಮಲ್ಪುಲೆ, ಸ್ಮರಣೆ ಮಲ್ಪುಲೆ, ಸುಖ ಪಡೆಲೆ. ಇಂದೆರ್ದ್ ಭಕ್ತರು ಸ್ಮರಣೆದ ಮಾಲೆನ್ ಮಲ್ತುದೆರು. ಆ ಭಕ್ತರ್ನ ಕೆಲಸವಾದುಂಡು. ಬಾಬಾ ಅಂತೂ ಕೇವಲ ಈತೇನೆ ತೆರಿಪೆರು. ನಿಕ್ಲೆನ ಆತ್ಮ ಪಂದ್ ತೆರಿಲೆ, ಬಾಬಾನ ನೆನಪು ಮಲ್ಪುಲೆ ಯಾವು. ಬಾಕಿ ಬೊಕ್ಕ ದಾದೆಲ ಜಪ ಮಲ್ಪುನ ಅವಶ್ಯಕತೆ ಇಜ್ಜಿ. ಬಾಬಾನ ತೆರಿಯುನೋಡು ಬೊಕ್ಕ ಆರೆನ ನೆನಪು ಮಲ್ಪೊಡಾಪುಂಡು. ಬಾಯಿರ್ದ್ ಬಾಬಾ ಬಾಬಾ ಪಂದ್ ಪನ್ಪುನ ಪನೊಡಾಪುಂಡು. ದಾಯೆಪಂಡ ನಿಕ್ಲೆಗ್ ತೆರಿದುಂಡು ಆರು ಎಂಕುಲು ಆತ್ಮದ ಬೇಹದ್ದುದ ಬಾಬಾ ಆದುಲ್ಲೆರ್. ಆರೆನ ನೆನಪು ಮಲ್ಪುನೆರ್ದವರ ಎಂಕುಲು ಸತೋ ಪ್ರಧಾನ ಆದ್ ಬುಡ್ಪ ಪಂಡ ಕಂಚನ ಆದ್ ಬುಡ್ಪ. ಏತೊಂಜಿ ಸಹಜವಾದುಂಡು. ಆಂಡ ಲಡೈದ ಮೈದಾನತ್ತೆ. ನಿಕಲ್ನ ಲಡೈ ಮಾಯದ ಜೊತೆಯುಂಡು. ಅವು ಪದೇ ಪದೇ ನಿಕಲ್ನ ಬುದ್ಧಿಯೋಗನು ಹಾಳು ಮಲ್ಪುಂಡು. ಏತೇತ್ ವಿನಾಶಕಾಳಿ ವಿಪರೀತ ಬುದ್ಧಿಯಾದುಪ್ಪರೋ ಆತ್ ಪದವಿ ತಿಕ್ಕುಂಡು. ಒರಿ ಬಾಬನ ವಿನಃ ಬೇತೇರ್ಲ ನೆನಪುಗ್ ಬರ್ರೆ ಬಲ್ಲಿ. ಕಲ್ಪದ ಪಿರವುಡ್ಲ ಸಹ ಈ ರೀತಿ ವಿಜಯದ ಮಾಲೆದ ಮಣಿಯಾದುತ್ತಾರೆ. ನಿಕ್ಲೆಡ್ ಏರು ಬ್ರಾಹ್ಮಣ ಕುಲತಾಕಲಾದುಲ್ಲೆರೋ ಆ ಬ್ರಾಹ್ಮಣರೇ ರುದ್ರಮಾಲೆಯಾದುಪ್ಪುಂಡು. ಮೊಕ್ಲೆ ಗುಪ್ತ ಪರಿಶ್ರಮ ಮಲ್ತುದೆರು. ಜ್ಞಾನಲ ಗುಪ್ತವಾದುಂಡತ್ತೆ. ಬಾಬಾ ಪ್ರತಿಯೊರಿಯನ್ಲ ಎಡ್ಡೆ ತೆರಿಯೊಂದೆರು. ಏರೇನು ಎಡ್ಡೆಡ್ಡೆ ಮಹಾರಥಿಲು ಪಂದ್ ತೆರಿದೆರೋ ಅಕುಲು ಇನಿ ಇಜ್ಜೆರು. ದೇಹಾಭಿಮಾನ ಮಸ್ತ್ ಉಂಡು. ಇಂದೆರ್ದ್ ಬಾಬನ ನೆನಪು ಉಪ್ಪುನನೇ ಇಜ್ಜಿ. ಮಾಯೆ ಮಸ್ತ್ ಜೋರಾದ ಪೆಟ್ಟುನು ಕೊರ್ಪುಂಡು. ಮಸ್ತ್ ಕೆಲವೆರ್ನವು ಮಾಲೆಯಾದುಪ್ಪುಂಡು. ಆಂಡಲ ಸಹ ಬಾಬಾ ಮಾತ ಜೋಕುಲೆಗ್ ತೆರಿಪೆರು ನಿಕ್ಲೆನ್ ತೂವೊಂದುಪ್ಪುಲೆ. ಎಂಕುಲು ಏತೊಂಜಿ ಪವಿತ್ರ ದೇವತೆ ಆದುಲ್ಲ. ಇತ್ತೆ ಎಂಕುಲು ಎಂಚೆತ್ತಿನಕುಲು ಎಂಚಿನ ಕೊಳಕಾದು ಬುಡ್ತ. ಇತ್ತೆ ಶಿವ ಬಾಬಾ ತಿಕ್ದೇರಿಂದಿತ್ತಂಡ ಆರ್ನ ಮತತಲೆಕ ನಡಪೊಡತ್ತೆ. ಒವ್ವೇ ದೇಹದಾರಿನ ನೆನಪು ಮಲ್ಪೆರೆ ಬಲ್ಲಿ. ಏರ್ನ ನೆನಪುಲ ಬರ್ರೆ ಬಲ್ಲಿ. ಏರ್ನ ಚಿತ್ರನ್ಲ ದೀವೊನ್ರೆ ಬಲ್ಲಿ. ಒರಿ ಶಿವಬಾಬನ ನೆನಪೊಪ್ಪಡು. ಶಿವಬಾಬಾಗ್ ಶರೀರ ಅಂತೂ ಇಜ್ಜಿ. ತಾತ್ಕಾಲಿಕವಾದ ಈ ಶರೀರನು ಆಧಾರವಾದ ಪಡೆಪೆ. ನಿಕ್ಲೆನ ಇಂಚಿನ ದೇವಿ ದೇವತೆಯಾದ ಮಲ್ಪೆರೆ ಏತೊಂಜಿ ಪರಿಶ್ರಮ ಮಲ್ಪೆರು. ಬಾಬಾ ತೆರಿಪೆರು ನಿಕುಲು ಎನನು ಪತಿತ ಪ್ರಪಂಚೊಡು ಲೇಯ್ದರು. ನಿಕ್ಲೆನು ಪಾವನಾದು ಮಲ್ಪೆ ಬೊಕ್ಕ ನಿಕುಲು ಪಾವನ ಪ್ರಪಂಚೊಡು ಎನನು ಲೆಪ್ಪುನನೇ ಇಜ್ಜಿ. ಅಲ್ಪ ಬತ್ತುದು ಎಂಚಿನ ಮಲ್ಪುನಿ. ದಾಯೆಪಂಡ ಅಕಲ್ನ ಸೇವೆನೆ ಪಾವನಾದ್ ಪಂಡ ಆರ್ನ ಸೇವೆನೆ ಪಾವನಾದ್ ಮಲ್ಪುನಾದುಂಡು. ಬಾಬಾಗ್ ಗೊತ್ತುಂಡು ಒರಾನೆ ಪೊತುದು ಕಪ್ಪು ಕೋಗಿಲೆ ಆದ್ ಬುಡ್ತಾರು. ನಿಕ್ಲೆನ್ ಪೊರ್ಲಾದ್ ಮಲ್ಪೆರೆ ಬಾಬಾ ಬೈದೆರು. ಎಡ್ಡೆ ವಿಷಯ. ಮಧುರಾತಿ ಮಧುರ ಕಳೆದು ತಿರುಗುದು ತಿಕ್ಕಿನಂಚಿನ ಜೋಕುಲೆಗ್ ಪ್ರೀತಿದ ಮಾತಾ ಪಿತಾ ಬಾಪ್ ದಾದನ ನೆನಪು ಪ್ರೀತಿ ಬೊಕ್ಕ ಸುಪ್ರಭಾತ. ಆತ್ಮೀಯ ಜೋಕುಲೆಗ್ ಆತ್ಮೀಯ ಬಾಬನ ನಮಸ್ತೆ. ಆತ್ಮೀಯ ಬಾಬಾಗ್ ಆತ್ಮೀಯ ಜೋಕುಲೆರ್ದ್ ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದ ಮುಖ್ಯ ಸಾರ ಒಂಜಿ ಸರ್ವಿಸ್ಡ್ ಮಸ್ತ್ ನಿಖರವಾದುಪ್ಪೊಡು. ಪಗೆಲು ರಾತ್ರಿ ಸರ್ವಿಸ್ದ ಉಮ್ಮಂಗ ಬರೊಂದುಪ್ಪುಂಡು. ಸರ್ವಿಸ್ನ್ ಬುಡ್ದು ವಿಶ್ರಾಂತಿ ಮಲ್ಪೆರೆ ಬಲ್ಲಿ. ಬಾಬನ ಸಮಾನ ಕಲ್ಯಾಣಕಾರಿಯಾದುಪ್ಪೊಡು. ರಡ್ಡ್ ಒರಿ ಬಾಬನ ನೆನಪುರ್ದು ಪ್ರೀತಿ ಬುದ್ಧಿ ದಕಲಾದ್ ಉಲೈದ ಕೊಳಕುನು ದೆತ್ತು ಪಾರೊಡಾಪುಂಡು. ಸುಗಂಧ ಭರಿತ ಪೂವಾದುಪ್ಪೊಡಾಪುಂಡು. ಈ ಕೊಳಕು ಪ್ರಪಂಚದೊಟ್ಟಿಗೆ ಮನಸ್ಸುನು ದೀಯರೆ ಬಲ್ಲಿ. ವರದಾನ ಮನಸ್ಸು ಬುದ್ಧಿದ ಮೂಲಕ ಶ್ರೇಷ್ಠ ಸ್ಥಿತಿ ರೂಪಿ ಆಸನದ ಮಿತ್ತು ಸ್ಥಿತಾಪನಂಚಿನ ತಪಸ್ವಿ ಮೂರ್ತಿ ಭವ. ತಪಸ್ವಿ ಸದಾ ಒವ್ವಾಂಡಲ ಒಂಜಿ ಆಸನದ ಮಿತ್ತು ಕುಳಿದು ತಪಸ್ಸನ್ನು ಮಲ್ಪೆರು. ನಿಕುಲು ತಪಸ್ವಿ ಆತ್ಮದ ಆಸನ ಆದುಂಡು. ಏಕರಸ ಸ್ಥಿತಿ ಪರಿಸ್ಥಾ ಸ್ಥಿತಿ ಇಂದುವೇ ಶ್ರೇಷ್ಠ ಸ್ಥಿತಿಟ್ ಸ್ಥಿತಾಪನವು ಪಂಡ ಆಸನದ ಮಿತ್ತ್ ಕುಲ್ಲುನವು. ಸ್ಥೂಲ ಆಸನದ ಮಿತ್ತಂತೂ ಸ್ಥೂಲ ಶರೀರ ಕುಲ್ಲುನವು. ಆಂಡ ನಿಕುಲು ಈ ಶ್ರೇಷ್ಠ ಆಸನದ ಮಿತ್ತ್ ಮನಸ್ಸು ಬುದ್ಧಿನ ಕುಲ್ಲವರು. ಆ ತಪಸ್ವಿಲು ಒಂಜಿ ಕಾರ್ದ ಮಿತ್ತ್ ಉಂತುದು ಬುಡ್ಪೆರ್ ಬೊಕ್ಕ ನಿಕುಲು ಏಕರಸ ಒಂಜೇ ರಸತ್ತ ಸ್ಥಿತಿಟ್ ಏಕಾಗ್ರರಾದ್ ಪಂಡ ಒರಿ ಒರಿಯನ ನೆನಪುಡು ಇತ್ತುದು ಬುಡ್ಪರ್. ಅಕಲ್ನಾದುಂಡು ಹಠಯೋಗ ಬೊಕ್ಕ ನಿಕಲ್ನಾದುಂಡು ಸಹಜ ಯೋಗ. ಸ್ಲೋಗನ್ ಪ್ರೀತಿದ ಸಾಗರ ಬಾಬನ ಜೋಕುಲು ಪ್ರೇಮೊರ್ದು ಜಿಂಜಿನ ಗಂಗೆ ಆದುಪ್ಪರು. ಅಚ್ಚಾ ಓಂ ಶಾಂತಿ.